ಹಾಯ್ ನಮಸ್ಕಾರ ಮಾತಿರೆಗ್ಲ ಇನಿ ಥರ್ಸ್ಡೇ ಅಂಚ ಎಂಕ್ಲೆಗ್ ಒಂಜಿ ಪಾರ್ಟಿ ಉಂಟು ಅಂಚ ಪಿದಾರ್ದು ಪೋಂದುಲ್ಲ ಪಾರ್ಟಿ ದಾದಂದು ಪಂಡ ನಮ್ಮ ಮುಲ್ಪ ಪ್ರತಿಮಕ್ಕ ಬೊಕ್ಕ ಅರುಣನ್ನ ಪಂದುಲ್ಲೆರ ಅಂಚ ಅಕ್ಲೆಗ್ ಫೇರ್ವೆಲ್ ಪಾರ್ಟಿ ಪಂಡ ಅಕ್ಲೆ ಆರ್ಗನೈಸ್ ಮಲ್ದಿನ ಅಂಚ ಐಕ್ ನಮ್ಮ ಪೋಂದುಲ್ಲ ಅಕಲ್ ನನ್ನ ಊರುಡ್ ಸೆಟಲ್ ಆಯ್ರೆ ಅಂಚ ಐತ ಪಾರ್ಟಿಗೆ ಪೋಂದುಲ್ಲ ಯಾನು ಸಾಗರ್ ಬೊಕ್ಕ ಸಾಯಿ ಮಾತ್ರ ಸಾಯಿ ಹಾಯ್ ಪಲ್ಲೆ ತೋಜ್ಜಿಯಾ ಹಾಯ್ ಸಾಯಿ ಚಾಕ್ಲೇಟ್ ತಿನ್ನೊಂದುಲ್ಲೆ ರತೆ ಫೈಟ್ ಮಂತ್ಗೆ ತೊನ್ನಿ ಚಾಕ್ಲೇಟ್ ಎಮ್ಮೆ ಉಂಡೆ ಅಂಚ ಪೋಂದುಲ್ಲ ಅಂಚನೆ ನೀನು ಹೇರ್ ಕಟ್ ಮಾಡಿದೆ ಇತ್ತೆ ತೋಜ್ಜಿ ಟಾಯ್ ಅವೇ ಕಡೆ ಲುಲು ಪೋನಾಗೆ ತೊನ್ನತೆ ಅಂಚ ನೀ ಹೇರ್ಲ ಕಟ್ ಮಲ್ತೆನ್ನ ತೋಜ್ಜಿತ್ತೆ ಅಂದ ಮಮ್ಮ ಹೇರ್ ಕಟ್ ಮಲ್ತೀರಿ ಶೋಕಂಡೆ ಈ ಶೋಕಂಡ್ ಪಂಡ ಶೋಕಂಡ್ ಓ ಇರ ಬಾಟಲ್ ಮರದ ಬುದ್ದು ಬಡ್ತಾ ಇದು ತೊನ್ಗೋಲ್ ಪೋಯ್ ಶಮ್ಮ ಕಡೆಗೆ ಏನ್ಗ ಅಂಚ ಐತೆ ಪಿದಾಡ್ದು ಪೋಂದುಲ್ಲ ಅಂಚನೆ ಯಾನ್ ಬೊಕ್ಕ ಸಾಯಿನ ಬರ್ಡೇಗೆ ಪಾಡ್ದಿನ ಡ್ರೆಸ್ ಪಾಡೊಂದುಲ್ಲೆ ದಾಯ ಪಂಡ ಓ ಪಾಡ್ನ ಒಂದು ಕನ್ಫ್ಯೂಸ್ ಅಂಚ ಈಸಿಟ್ ತಿಕ್ಕಿ ನಿಂದ್ವೆ ಅಂಚ ಒಂದನೇ ಪಾಡ್ನಿ ಸಾಯಿನ ಡ್ರೆಸ್ ತೋಜಲ್ಲೇ ತೋಜ್ಜಿ ಕತ್ತಲೆ ಮುರಾಣಿ ಬರ್ಸಾಗ ಬೊಲ್ಲ ಬೈದೆ ನನ್ನಲ್ಲ ಪೋತದ ನೀರುಂಡ ಮೂಲ್ ಸಾಗರ್ ನೀರುಂಡಲೆ I know you don't require any introduction about Pratima or Arun, but still, I would request Mr. Rohan Rajaram Shetty to read the profile of Mr. Sakur Arun Kumar Shetty. Can I have Rohan on the stage, please? Rohan. ಪ್ರೇಮ ಎಲ್ಲ ನಮ್ಮೊಟ್ಟಿಗೆ ಇರಲಿ ಅಂತ ನನ್ನ ಈ ಒಂದೆರಡು ಮಾತುಗಳು ಮುಗಿಸ್ತಾ ಓಟು. Thank you, Pratima. ಜನ್ಮಭೂಮಿಯನ್ನು ಬಿಟ್ಟು ಜನ್ಮಭೂಮಿಗೆ ಹೋಗುತ್ತಿರುವ ಸಂದರ್ಭ, ನಮ್ಮ ಒಂದು ಜೀವನದಲ್ಲಿ ಹಸುವೆ ತುಂಬದ ಈ ಒಂದು ಕೊಲ್ಲಿ ರಾಷ್ಟ್ರ ಬ್ಯಾಲಿಯನ್ನು ಬಿಟ್ಟು ಹೋಗೋದು ನನಗೆ ತುಂಬಾ ಭಾರ ಆಗ್ತಾ ಇದೆ. ಅದಕ್ಕೆ ನನ್ನ ದೊಡ್ಡ ಸಲಾಮು To Arun and Pratima, as we bid them a farewell on this new chapter on their journey, may the road ahead be filled with endless possibilities, with new experiences, warmth of home. Yes, you can do it. Wow. ಅಕ್ಕ ಊರಲ್ಲಿ ಸಿಗೋಯ್ತಾ ಎಂಗೆಲ್ಲ ಫೇಮಸ್ ಸಿಂಗರ್ ಫೋನಲ್ಲಿ ಊರು ಅಣ್ಣ ಗುಡ್ ಲಕ್ ಅಣ್ಣನಿಗೆ ವಿಡಿಯೋ ನಂದು ಯೂಟ್ಯೂಬಿಗೆ ಗುಡ್ ಲಕ್ ವಿ ವಿಲ್ ಮಿಸ್ ಯು ಆ್ಯಂಡ್ ವಿ ವಿಲ್ ಮಿಸ್ ಅಕ್ಕನ ಸಾಂಗ್ ಎಲ್ಲ ಮಿಸ್ ಮಾಡ್ತಾರೆ ಲವ್ ಯು
ಉಪ್ಪುಂಡ ಹೌದಾಗ ಅಂಚ ವೀಕೆಂಡ್ ಒಂದು ಹತ್ತದ ಏಪಲ್ ಉಪ್ಪುಂಡ ಎಂಕಲ್ನ ಹೀರೋನಕ್ಲ ರಡ್ಜ ಅಂತ ಬ್ರೇಕ್ಫಾಸ್ಟ್ ಒಂದುಂಡು ಇನಿ ಕೈ ತಲ್ಕುಲ್ದಿರು ದಯಪಂಡ ಮೂಲು ಏನು ಉಂಡು ಈತ್ ಕೈ ತಲ್ಕುಲ್ದಿನಿ ದಯಪಂಡ ಸಾಯಿಗೆ ನೀವು ಏನ ಫಿಶ್ ಟ್ಯಾಂಕ್ ಬೈದಂಡ ಅಂಚ ಆಯ್ತಾ ಇಂಟ್ರೆಸ್ಟ್ ಇನಿ ಯಾಕೆ ಬ್ರೇಕ್ಫಾಸ್ಟ್ ಆಯ್ತಾ ಕೈ ತಲ್ಕುದು ಒಂದೇ ಅನ್ಪುಣ್ ಫಿಶ್ ಅಗ್ಗಿಂಡೆ ಪೊಡಿ ಬೊಕ್ಕ ನಿಕ್ಲಿಕ್ಕೆ ತೋಚವೆ ಸಾರಿ ಸಾಯ್ತಿರ್ಲೆ ಸಾಯಿನ ಪ್ಲೇಟ್ ತುಲೆಯ ಬ್ರೇಕ್ಫಾಸ್ಟ್ ಸಾಯಿನ ತುಲೆ ಬ್ರೇಕ್ಫಾಸ್ಟ್ ಪ್ಲೇಟ್ ಏನ ಪುರಂಡು ಇಡ್ಲಿ ದೋಸೆ ಓಕೆ ಇಡ್ಲಿ ದೋಸೆ ಶೀರಾ ಬೊಕ್ಕ ಉಪ್ಮಾ ಬೊಕ್ಕ ಅವು ಸಾಂಬಾರ್ಲ ಚಟ್ನಿಲ ಹಾಂ ಬೊಕ್ಕ ಮೆರ್ನಲ್ಲ ಸೇಮ್ ಅವು ಏನ ತಟ್ಟೆ ಇಡ್ಲಿ ವಿತ್ ಗನ್ ಪೌಡರ್ ಗಂಗೋತ್ರಿದ ಹೆಂಗೆ ಮಸ್ತ್ ಇಷ್ಟ ಆದಿತ್ತು ಲಾಸ್ಟ್ ಟೈಮ್ ಏನು ವಿಡಿಯೋ ಪಾಡ್ದಿತ್ತಾಯ್ತಾ ಸೂಪರ್ ತಟ್ಟೆ ಇಡ್ಲಿ ಸಾಯಿ ನೈಸ್ ಸರಿ ತಿರ್ಲೆ ಹೌದಾ ಅದೇ ಅಂಚ ಏ ಸಾಯಿನ ಫ್ರೈಡೇ ರಿಚುವಲ್ ಅಮ್ಮನ ಗಿಫ್ಟ್ ಬರ್ತನ್ ಪಿರ ಸಾಯಿ ಏನ ಅವೇನೆ ಬ್ಯಾತಿ ಬೊಕಿಂದು ಇನ್ನು ಹೆಂಗೆ ಮಮ್ಮಗೆ ಹಾಂ ಏರ್ ಕಂದಿ ನಿಂದು ಅವು ಫಿಶ್ ಟ್ಯಾಂಕ್ ಅಮ್ಮಮ್ಮ ಕೊನೋಡ ಮಧ್ಯಾಹ್ನದ ಸ್ಪೆಷಲ್ ಬೈ ಮೀ ಮಟನ್ ದಾದನ ಒಂಜಿ ಗೊತ್ತುಜಿ ಮಟನ್ ಮಸಾಲ ಡ್ರೈ ಲಕ ಮಲ್ಪರ ಟ್ರೈ ಮಲ್ತೀನಿ ಒಂಚ ಶೋಕ್ ಆತನ ಮಾತ್ರ ಸಾಯಿ ಒಲ್ಲೆರ ಸಾಯಿ ನಾನು ಒಯ್ತೊಂದು ಬರ್ತದ ಆಯ್ನ ಟಾಯ್ ರೂಮ್ ಹುಡುಕುಲ್ಲದೆ ಪ್ಲೇ ಮನ್ಪುಲೆ ಅಂತ ಆಯ್ ಬೇತೇನೆ ಮನ್ಪು ನಾಯೊಟ್ಟಿಗೆ ಪ್ಲೇ ಮಲ್ತಂಡ ಓಲ್ಲರ್ ತೋಜರೇ ಹೈಡ್ ಮಲ್ಪುನೆ ಎಂಕಲ್ ಕೋಡೆ ಫೇರ್ವೆಲ್ ಪಾರ್ಟಿಗೆ ಹೋದ್ ಬಂದಾಗ ಮಸ್ತ್ ಲೇಟ್ ಆತಂಡ ಅಂದ ಆಲ್ಮೋಸ್ಟ್ ರಡ್ಡ ಆತಂಡ ಅಂಚ ಬತ್ತದ ಗಟ್ಟಿ ಜೇದಿನಿ ಅಂಚ ನೀನು ಲೇಟ್ಲೆಲ್ಲ ಹಾಕದೀನಿ ನಮ್ಮ ಬಹ್ರೇನ್ದ ಒಂಜಿ ಸೂಪರ್ ಜೋಡಿ ಊರಿಗೆ ಪೋಂದುಲ್ಲೇರ ಎಡ್ಡೆ ಸಿಂಗರ್ಲಾರ ಅಕ್ಕ ಅಂಚ ಇನ್ನು ಎಂಗೇಜ್ಮೆಂಟ್ ಇಡ್ಲ ಸಿಂಗ್ ಮಲ್ದೇರ ಪ್ರತಿಮಾ ಆಂಟಿ ಪಲ್ಲೆ ಪ್ರತಿಮಾ ಆಂಟಿ ಅರುಣ್ ಮಾಮ ಇನ್ನು ಎಂಗೇಜ್ಮೆಂಟ್ ಇಡ್ಲ ಸಿಂಗ್ ಮಲ್ತಿರ್ತಾರೆ ಮಸ್ತ್ ಶೋಕಾದಿತ್ತುಂಡು ಅಂಚ ಎಡ್ಡೆ ಸಿಂಗರ್ಲಾರ ಅಂಚ ಅಕ್ಕಲು ಊರಿಗೆ ಪೋಯರ ಪಂಡ ಊರುಡು ಸೆಟಲ್ ಆರ ಅಂಚ ಅಂಚ ಹೆಂಗೆ ಹೇರ್ ಕಟ್ ಮಲ್ಪದೀನಿ ಪಂಡ ಸಡನ್ ಡಿಸೈಡ್ ಮಲ್ತೀನಿ ಹೇರ್ ಕಟ್ ಮಲ್ಪಗ ಅಂಚ ಸಡನ್ ಅದ್ಬೋದು ಮಲ್ತಂದು ಬರ್ತೀನಿ ಲೇಯರ್ ಕಟ್ ಮಲ್ದೀನಿ ಮಸ್ತ್ ಸಮಯ ಹಿಡ್ದು ಬೊಕ್ಕ ಮಲ್ದೀನಿ ಪಂಡ ಲೇಯರ್ ಕಟ್ ಇಜಿನ ಏಪಲ ಸ್ಟ್ರೇಟ್ ಕಟ್ಟೆ ಮಲ್ಪವನು ಅಂಚ ತೋಡಿ ಅಂಚ ಸಾಯಿ ಬರ್ಜೋರ್ ಹತ್ತಿರ ಅತೆ ಅಂಚ ಇನಿ ಫ್ರೈಡೇ ಅದ್ಲ ದೂರಲ್ಲ ಪಿದಾಯಿ ಪೋತುಜ ಪಂಡ ಸಾಗರಗ ಮ್ಯಾಚ್ ಉಂಡು ಗಂಟೆ ಒರ್ಮಾಂಡ ನಲ್ಲ ವೈದು ಸೇರ ಅಂಚ ಕಾಂಡೆಡ್ದಿಂಚ ಇನಿ ಇಲ್ಲಡೆ ಸಾಯಿಗ್ ಬೋರಂಡೆ ಪಕ್ಕಡೆ ಅನ್ಪಿನಿ ಅರ್ನ ಅಮ್ಮಮ್ಮ ಚಿಕ್ಕಪುರ ಇತ್ತೇರೆ ಇಂಚ ಬೋರ್ ಹಾಪಿನಿರೆ ಸ್ಯಾಡ್ ಆಯ್ರ ಬೋರ್ದಲ್ಲ ಹತ್ತು ಜಾಗ ಆಯ್ಲ ಹಾಕದೀನಿ 12 ಗಂಟೆ ಅಂಚ ಅವಳು ಕುಲ್ಲುಂಡೆ ತೋಜು ಜರ ಅಂಚ ಇತ್ತೆ ಸಾಯಿ ಯಾರನ್ನ ಪಪ್ಪ ಬರ್ರ ವೇಟ್ ಮಲ್ತಂದುಲ್ಲೇರ ಬೊಕ್ಕ ವನಸ್ ಮಲ್ತದು ಚೋಚ ಫ್ರೈಡೇ ಮುಗಿಂಡು ಅದೇ ಇರ್ ತೋಜುತ್ತಿಜ್ಜಾರ ಸಾಯಿ ಇಂಚಿ ಬಲ್ಲೆ ಮೂಲ್ ಬಲ್ಲೆ ತೋಜರ್ ಸೋಜರ್ ಅಂಚ ನೀ ಚಿಲ್ಲಿ ಪೊಡಿ ಈರ್ ಮಂದಿನತ್ತು ಚಿಕ್ಕ ಮಂದಿನ ಆಯ್ಪನ್ಪಿ ನಾನು ಎಕ್ಕಡ ಬಯ್ಯನಾಗ ವಿನೀತ್ ಅಂಕಲ್ನ ಚಿಲ್ಲಿ ಪೊಡಿ ಮಲ್ತಿತ್ತೆ ಪಂಡ ಮುಂಚಿದ ಪೊಡಿ ಆಯ್ಕೆ ಆಯ್ಪನ್ಪಿನ ಚಿಲ್ಲಿ ಪೊಡಿ ಆಗಿತ್ತೆ ನೆನಪಾಯ್ತು
ಇತ್ತೆ ಪೂರ ವೈಪರ್ ಉಂಡು. ಅವ ಐತಾನೆ ಹೆಂಗ್ ಗೊತ್ತು ಜಿರೆಗೆ ಗೊತ್ತಿ ಪಡೋತೀರ ನಟೋ ಇದು ಹೆಂಗೆ ಕೆಂಚ ಗೊತ್ತು ಅವು ಕಟ್ಟಾತನ್ ಸಾಯಲೆ ಕಟ್ ಮಲ್ದರಿ ರೈನ್ ಅವೇಪ ಕಟ್ಟಾಯಿನಿ ಪೊಕ್ಕ ಇರ್ ಮಲ್ದಿನಿ ಏರು ಮಮ್ಮಿ ಮಲ್ದಿನ ಏರ್ ಮಮ್ಮಿ ಇರ್ನ ಮಮ್ಮಿ ಇರ್ನ ಏರ್ ಹೆಂಗ್ ಗೊತ್ತುಜ್ಜಿ ಇದು ಮಮ್ಮ ತುಂಬ ಮಲ್ದಿನ ತೀರೆ ಮಲ್ದಿನ ಇಂದ ಏನೇ ಪಲ್ಲೆ ಇಂದ ಏನು ಅಂಚ ಈ ವಿಡಿಯೋಡು ಈತೆ ನಾನು ದುಂಬುದ ವಿಡಿಯೋ ಸಿಕ್ಕಾಗ ಏನನ್ನ ಹಾಗೆ ಗೊತ್ತಾಯ್ತು ಅದು ಪನ್ಪೆಂದು ಅಂಚ ದುಂಬುದ ವಿಡಿಯೋ ತಿಕ್ಕಾಗ ಬಾಯ್.